ಹೇ ಗಾಯ್ಸ್ ಮಾತಿರಲಿಲ್ಲ ಗಡ್ನಾಡ್ ಜೊತೆನ ಹೊಸ ಒಂಜಿ ವ್ಲಾಗ್ಗೆ ಸ್ವಾಗತ ಗೈಸ್. ಸೊ ಗಾಯ್ಸ್ ಯಾನಿತ್ತೆ ನಮ್ಮ ಕಾಸರಗೋಡುಲ್ಲೆ ನುಳ್ಳಿಪ್ಪಾಡಿಡುಲ್ಲೆ ಹರ್ಷನಕ್ಲೆಲ್ಲುಲ್ಲೆ. ಸೊ ಇಂಚಿ ತುಲಿ ನಮ್ಮ ಹರ್ಷು ರೆಡಿ ಒಂದುಲ್ಲೆ. ಸೊ ದೂರ ಬಿದ್ದ ಬೈಕ್ ಅಪ್ರಿಲಿಯಾದ ಹೆಲ್ಮೆಟ್ ಸಬಾಸ್ ಮಾತ್ರ ಅವ್ರು ಅಡ್ಲ ರೆಡ್ ಬ್ರ್ಯಾಂಡ್ಸು ಏಪ್ರಿಲಿಯಾ ಆಪೇಡುಂಡು. ಸೊ ಮೇಡ ಏಪ್ರಿಲಿಯಾ ಸ್ಪೋರ್ಟ್ಸ್ ಸ್ಕೂಟರ್ ಉಂಡು ಗೈಸ್. ಇನ್ ಕೇಸ್ ಏರೆಗಣ್ಣ ಸ್ಪೋರ್ಟ್ಸ್ ಸ್ಕೂಟರ್ ಬೋರ್ಡು ಪನ್ನಲೆ ತಿರ್ತ ಕಮೆಂಟ್ ಒನ್ಪ್ಲಿ ಐ ಗಾಡಿ ಕೊರ್ಪುನೆಟುಲ್ಲಿ ಅಂಚದು ಬೊಕ ಆಯ್ನ ಇನ್ನರ್ ಮನಸ್ಸು ಕೊರ್ಪುಜಿಂದ ಒಂದೊಂದುಂಡು ಮಾತ್ರ ಆಗ ಹೋಯ್ತು ಒಂಜಿ ಅನಿವಾರ್ಯ ಆತಂಡವು ಅಂಚದು. ಓಕೆ ಸೊ ಗೈಸ್ ನಮ್ಮ ಇತ್ತು ದಾದ ಪ್ಲ್ಯಾನ್ ಪಂಡದು ನಮ್ಮ ಮೂಜಿ ಬುಲ್ಸ್ ಮೂಲು ಉಂಡು, ನಮ್ಮ ಬುಲ್ಲ ಉಂಡು, ಹಿಮ್ಮಿ ಬಾಯ್ ಉಂಡು, ಅಂಚನೆ ಲೊಕೇಶನ್ ಮಮ್ಮನ ಲೋಕಿ ಬಾಯ್ ಉಂಡವು ಐಕ ದಾದ ಬುಲ್ ಗೊತ್ತಿಜ್ಜಿ ಅಂಚ ನಮ್ಮ ಕಾರ್ ಬ್ಯಾಕ್ ಉಂಡು, ಬ್ಯಾಕ್ ಸೈಡ್ ಉಂಡು. ಸೊ ಇತ್ತೆ ನಮ್ಮ ದಾದ ಪ್ಲ್ಯಾನ್ ಪಂಡ ನಮ್ಮ ರಾಣಿಪುರ ಪೋಯರೆ ಬಿದ್ದಾಡ್ದ. ಸೊ ಹರ್ಷನ ಧರ್ಮಪತ್ನಿ ಬರೊಂದಿಜ್ಜೇರಿ. ಸೊ ಅರೆಗೆ ಚೂರು ಕೆಲಸ ಉಂಡು ಅಂಚದು. ಸೊ ಒಂದೇ ಮೂಲು ಉಳ್ಳೇರಿ ಅರೊಂಜಿತ್ತೆ ಅಂಜಿ ಹಾಯ್ ಕೊಡ್ಪೇರಿ. ಹಲೋ ಎಂಚಲ್ಲರು ಸೌಖ್ಯ? ಸೂಪರ್ ಸೂಪರ್ ಸೂಪರ್. ಬರೊಂದಿಜ್ಜಿರಿ ಡಬ್ಬಲ್ಲಿ ಬಂಡಿಜಾ. ಸೊ ಗೈಸ್ ಅರೆಗೆ ಒಂಚೂರು ಕೆಲಸ ಉಂಡು ಅಂಚ ಬೊಕ್ಕ ಐಡ್ದಾದು ಆರು ಚೂರು ಪಿರ ಉಂತೀರಿ ದಯ ಪಂಡ ಪ್ರತಿ ನೆಟ್ ಬಲೆ ಪಂಡ ಅರೆಗೆ ಅರ್ನ ಕೆಲಸ ಇಂಪಾರ್ಟೆಂಟ್ ಅಂಚದು. ಸೊ ಇದು ನಮ್ಮ ರಾಣಿಪುರ ಪೋಯಿ ಗೈಸ್ ಎಡ್ಡ ಸ್ಪಾಟ್ಗೆ ಸುಮಾರು ಒಂದು ವೀಡಿಯೋಸ್ ಮಾತ್ರ ತೂತೆ ಅಂಚನೆ ಕ್ಯಾಪ್ಚರ್ ಮಲ್ಪೇರೆ ಆಪುನ ಮನ್ಪುನ ಮಾತ್ರ ಕಾನ್ಫಿಡೆನ್ಸ್ ಇಜ್ಜಿದೆ ಬಣ್ಣ ನಮ್ಮ ಕೈ ಟುಪ್ನ ಸೆಟಪ್ಸ್ ಇಜ್ಜಿ ನೆಟ್ ಏತೆದು ಶೋ ಕೂಡ ಕ್ಯಾಪ್ಚರ್ ಮಲ್ಪೇರೆ ಆಪುನ ಆತದ ಶೋಕ್ ನಿಕ್ಲಿಗೆ ಏನೋ ಒಂಜಿ ವಿಜುವಲ್ ಟ್ರೀಟ್ ಕೊರಪೆ. ಓಕೆ ಸರಿ ಎಲ್ಲ ಗೈಸ್ ಲೆಟ್ಸ್ ಗೋ. ಎಸ್ ಗೈಸ್ ಸೊ ನಮ್ಮ ಬುಲ್ಲ 2.0 ಅಲ್ಲ ನಮ್ಮ ಹಿಮ್ಮಿ ಬಾಯ್ ಇಲ್ಲ ಮೂಲು ಉಂತೊಂದೇರೆ. ಸೊ ತುಲಿ ನಮ್ಮ ಹಿಮ್ಮಿ ಬಾಯ್ ಅಂಚನೆ ನಮ್ಮ ಬುಲ್ಲ ನಮ್ಮ ಹರ್ಷ. ಸೊ ನಮ್ಮ ಇತ್ತೊಂಜಿ ಜ್ಯೂಸ್ ಬರ್ತಾನೆ ಉಂಟಾದ ಕೊರ್ಲು ಬಂದು ಕರ್ಮು ಜ್ಯೂಸ್ ಬರ್ತಾಡ ಅಂದರೆ So guys, here we are in Ranipuram. So Ranipuram by the so multa starting point mulu. So yan larshula red jana bartu mitigi. Toka yet samay trekking onde. Yan potunne jana madu. Potunne ji. Dumbora onji 10 15 ವರ್ಷ ದುಂಬು 10 16 ವರ್ಷ ದುಂಬು ಈಡೆ ಮುಟ್ಟೆ ಬತ್ತದು ಈ ಗುಡ್ಡ ಅಂತೂದು ಮಿತ್ತದು ಅಂಚನೆ ಸಿದ ಹೋಯ್ನೆ ಅಂಚನೆ ರಡ್ನೆ 10 16 ವರ್ಷ ಬರ್ತು ಬರೋಂದು ಫಸ್ಟ್ ಟೈಮ್ ಅಲ್ಲ ಸಪಾಸ್ ತೂಕ ಗೈಸ್. ಸೊ ಬೈಕಲ್ಲಿ ಕೊನೆ ತೀರುಂಡ ತೆನಲ್ಲ ಬೈಕ್ ಬೇತಲ್ಲ ಕೊನೆ ಸೊ ಎಡ್ಡೆ ವ್ಯೂ ಅಂಚಿಂಚಿ ಪೂರ. ಸೊ ನಮ್ಮ ಕಾಸರಗೋಡು ಡಿಸ್ಟ್ರಿಕ್ಟ್ ಬಿಲಾಂಗ್ ಆದ ಈ ಸಮಯ ನಮ್ಮ ಇಂಚಿ ಬೈಜ ಬಣ್ಣಗನೆ ಒಂಜಿ ಮಸ್ತ್ ಶಾಕಿಂಗ್ ವಿಷಯ. ಆ್ಯಂಡ್ ಈತೆಡ್ಡೆ ಜಾಗೆ ಬಣ್ಣಗಲ್ ಒಂಜಿ 3-4 ಕಿಲೋಮೀಟರ್ ಸ್ಟ್ರೆಚ್ ಭಾರಿ ಶೋಕ್ ಇರ್ತೇನೆ ಎಂಚೆ ತಂದು ಸ್ಟ್ರೆಚ್ ಬಂಡ ಕೆಲವು ರೋಡ್ ಬುರುಂಡು ತಂಪು ಕುಲ್ಲು ಜಪ್ಪುಗಂದಪ್ಪ ನಂಚಿನ ಒಂಜಿ ರೋಡ್ಸ್ ಅಲ್ಲಿ ಕೆಲವು ಇತ್ತೇರವಳು ತೇಲೋ ಒಂದು ಹಾಕಲ್ಲ ಎಲ್ಲೋ ಕಟಿ ಅಂಚಿಡಿ. ಸೊ ಕೈಸಿತ್ತೆ ಪಿತಾಡ್ಗ ಮಿತ್ತ ಬಡ್ತಗ ಮಾತೆಲ್ಲ ಬೇಗ ಕಾಂಡೆ 8 ಗಂಟೆ ಅಂಚೆ ಪಡ್ತು 8 ಗಂಟೆ ಮೂಲ ಓಪನಿಂಗ್ ಮಾತ್ರ ನಮ್ಮ ಇತ್ತೆ ರೀಚನ ಪದ್ರಾಡ್ಗ ಅರಿತಂಡು ಆಲ್ರೆಡಿ. ಸೊ 7 ಗಂಟೆಗೆ ರೀಚ್ ಆಗೋತ್ತಜ್ಜಿ. ಸೊ ಆರಾಮ್ ಮಾಡ್ಪೋಯ್ ಆರಾಮ್ ಮಾಡ್ಬೋದು ಶೋಕ್ದ ವ್ಯೂ ನಿಕ್ಲಿಗಿತ್ತ ಮತ್ತೆ ತೋಜಾವೆ. ಓಕೆ ಲೆಟ್ಸ್ ಗೋ.
ಬರ್ತಂದೆ ಫುಲ್ಲು ಟೈರ್ಡ್ ಆಗುಂಡು ಫಸ್ಟ್ ಟೈಮ್ ಗಾಯ್ಸ್ ಈ ಟ್ರೆಕ್ಕಿಂಗ್ ಲೈಫ್ ಫಸ್ಟ್ ಟೈಮ್ ಎನ್ನ ದುಮ್ಮದ ಫಿಟ್ನೆಸ್ ಇಜ್ಜಿ ಗೈಸ್ ನಾನು ನವಂಬರ್ ಲಾಸ್ಟ್ ಟೈಮ್ ಚೆಂಬ್ರಫಿಕ್ ಬರ್ತಿತ್ತೆ ಕುಮಾರ ಪರ್ವತ ಬರ್ತದೆ ಗಡೈಗಲ್ ಬರ್ತದೆ ಪಾಪಗೋಡನಗಿರಿ ದತ್ತಪೀಠದ ಮಾತ ಬರ್ತದೆ ಅದರಂದು ಹಿಂಗೆ ಎಂಜಾವೊಂದುಂಡು ಬಂಡ ಜೋಕುಲು ಪಜ್ಜದಿ ಪುಚರ ಆತನ ಬುರ್ದು ಪೋಪು ನಂಚನೆ ಆತನ ಸೀನ್ ರಪ್ಪೆರ್ನೇ ಒಂದಿಜ್ಜಿ ಅದೇ ಒಂದು ಮನೆಗೆ ನೀರು ಪಾಡ್ನತ್ತ ಬೆಗರು ಹೆಂಗೆ ಬೆಗರುಜಿ ಗಾಯ್ಸ್ ಹೇಗೆ ಬೆಗರುಜಿ ಬಟ್ ಎನ್ನ ಬಂಜಿ ಪೂರತೆ ಕರಗೊಂಡು ನಮ್ಮ ಅಂದು ಆದು ನೆಕ್ಸ್ಟ್ ಕುದ್ರೋಳಿ పోయింది ಇತ್ತ ಕತ್ತಲೆ ಪ್ಲಾನ್ ಬಟ್ ಮೋಸ್ಟ್ ಪ್ರಾಬಬ್ಲಿ ಯಾವ ನಡಪೂಜಿ ತೋಜುಂಡು ತಿನಿ ಒಂಥರ ಆಪುಂಡು ಮಾತ್ರ ಪತ್ತನೆಗೆ ವರ್ತನ ಒಂದುಂಡು ಇತ್ತ ಇಡೇ ರೀಚ್ ಅನ್ನಗನೆ ತುಲೆ ನೆಕ್ಲಿಗೆ ಅವು ಕ್ಲೌಡ್ಸ್ ಮೌಂಟೈನ್ ಒಂಥರ ಒಂದು ಎಡ್ಡ ಆ್ಯಂಬಿಯನ್ಸ್ ನಾನು ಮಿತ್ತಿಗೆತ್ತೆರ ನನಗೆ ಪಿರಲ್ಲೆಡ್ಡೆಪ್ಪು ಗೈಸ್ ಬೊಕ್ಕ ಪಿರೊಂಜಿ ಸಜೆಷನ್ ಕೊರ್ಪೆ ಮಾತೇರಿಗ್ಲ ಲೈಫ್ ಮಾತೇರಲ್ಲ ಮಾತಾ ಹಡಲ್ಸ್ನ ನಮ್ಮ ದಾಟೊಂದು ಪೋಡು ಸೊ ಇಂಚಿನಲ್ಲಿ ಇಲ್ಲೇ ಟ್ರಕ್ಕಿಂಗ್ಸ್ ಏಜ್ ಗ್ರೂಪ್ದ ಲೈಕ್ ಒಂದು ಲಿಮಿಟ್ ಆಯ್ತು ಮಲ್ಲ ಪ್ರಾಯದಾಗ ಲೈಟೇ ಹೋಗ್ತೀರಿ ಅಜ್ಜನಕ್ಲು ಕೂತ ಬರ್ತಿದ್ದಾರೆ ನಮಗೆ 30 years 29 ಒಂದು 30s ಡೇ ಏನಿಲ್ಲ ಇತ್ತೇನೆ ನಮಕ್ಕೆ ಪಂಡ ನಮ್ಮ ಡೈಲಿ ಲೈಫ್ ಸ್ಟೈಲ್ ನಮ್ಮ ಫುಡ್ ನಮ್ಮ ತುಂದುಲ್ಲ ಪಂಡದು ನೆಟ್ಟು ಗೊತ್ತಾಪ ಸೇಕೆದೆಪ್ಪು ಸೊ ಅಂಚ ದುಂಬುದಾಕಲ ಫುಡ್ ಅಪುರಂಜಿ ಮಸ್ತ್ ಎಡ್ಡೆತ್ತು ನಿತ್ಯದ ಫುಡ್ ಮಾತಾ ಮುಷ್ಕಿಲ್ ಹೇ ಸೊ ಐಕೆ ನಿಕ್ಲಿಗೆ ನಮ್ಮ ಫಿಟ್ನೆಸ್ ಚೆಕ್ ನಮ್ಮ ಹೆಲ್ತ್ ಚೆಕಪ್ ಬೋರ್ಡು ಬಂಡ ಡೈರೆಕ್ಟ್ ಒಂಜಿಂಚಿನ ಬರ್ತಲೆ ಆತ ನನಗೆ ಗೊತ್ತಾಪ ನಮಗೆ ನಮ್ಮ ನಮ್ಮ ಫಿಟ್ನೆಸ್ ಡೌನ್ ಉಂಡು ಬಂಡದು ಸೊ ಕಾಸಿನಿ ಬರ್ಕೊಂಡು ಎಲ್ಲೇ ಹೋಗ್ಕೊಂಡು ಗೈಸ್ ಸೊ ಫಿಟ್ನೆಸ್ ಒಂದು ಕರೆಕ್ಟ್ ಮೇಂಟೈನ್ ಅನ್ಬೋದು ಹಾಗೆ ಸೊ ನೆಕ್ಸ್ಟ್ ಒಂಜಿ ಡ್ರೀಮ್ ನೆಕ್ಸ್ಟ್ ಇಯರ್ ದೇವ್ರ ಇರ್ತದೆ ಇಂಚ ಈ ಥರ ಪೂರ ಸರಿ ಇರ್ತದೆ ಬತ್ತನ ಇಂಚ ಸೇಂಕೆ ದೆಪ್ಪಂದೆ ಮಿತ್ತು ಬರ್ತೋಡು ನೆಡ್ದು ಮಲ್ಲ ಸೊ ಐಕಾದ್ ರೆಡಿ ಆಡು ಇಜ್ಜಿ ಗೈಸ್ ದಾಲ ಇಜ್ಜಿ ಪಂಡ ದಾಲ ಇಜ್ಜಿ ಫಿಟ್ನೆಸ್ ಝೀರೋ ಲಿಟ್ರಲಿ ಹೆಂಗೆ ನಾಚಿಗೆ ಒಂದೊಂದು ಕಳ್ಟಿರುತ್ತೆ ಅಂದರೆ ಪೋಯ್ ನಮ್ಮ ಗೈಸ್ ಹಾಫ್ ವೇ ಎಲ್ಲ ರೀಚ್ ಆದ ಜಾ ಸೊ ನಿಕ್ಲಿಗೆ ವ್ಯೂ ತೋಲಿ ಹರ್ಷೋಲ್ ಪುಲ್ಲೆ ಜಸ್ಟ್ ಫುಲ್ ಕ್ಲೌಡ್ ಮುರ್ಕುದು ಹೋತು ದಾಲ್ ಹೋಜ್ ಅಂಚೆ ಮಲ್ಲ ಗುಂಡಿ ತಿರ್ತಿಗೆ ಯಬ್ಬೋ ದೇವ ದಾಲಾದಿರುಜಿ ನಡಪೇರ್ನೇ ಬಿಜಿ ಕರಗು ವ್ಯೂ ತುಲೆ ಸೋಜ ದಾಲ ಜಂದಿ ನೆಲ್ಪನಿಕ್ಲಿಗೆ ತೋಜನ ಗೊತ್ತು ಜವಲ್ಪುರ ಸೀನಿಯರ್ ಉಂಟು ನೆಂಚಿ ಇಂದು ಅತ್ತಲೆ ನೀವು ಏತ್ ಗಂಟೆ ಎತ್ತೆ ಒಂಜಿ ಗಂಟೆ ಮಧ್ಯಾಹ್ನದ ವ್ಯೂ ತುಲಿ ಗಾಯ್ಸ್ ನಮಕ್ ಕುಲ್ಲರ್ ಒಂಜಿ ಜಾಗೆ ದಿಕ್ಕಂಡು ಗಂಟೆ ತಂಡು ಏನ ಶೂ ಪೋಂಡು ಎನ್ನ ಲಾಸ್ಟ್ ಟೈಮ್ ನಮ್ಮ ಕುಮಾರ ಪರ್ವತರ ಬೋದಿತ್ತಂಡು ಪಂಡದು 5 ನಿಮಿಷ ನಂಗೆ ಮೇನ ಮೂಲೆ ಪೋಂಡು ಸರ್ ಸುತ್ತ ತುಲೆ ಗೈಸ್ ಫುಲ್ಲು ಮೈಂದು ಮಧ್ಯಾಹ್ನ 1.5 ಗಂಟೆದ ವ್ಯೂ ಉಂದು ಫುಲ್ಲು ಮೈಂದಂದೆ 360 ಡಿಗ್ರಿ ಕಂಪ್ಲೀಟ್ ಎಡ್ಡೆ ಪ್ಲೇಸ್ ಈತ ಬೆಗರು ನೋಡಿ ಈತ ಚಳಿ ಉಂಡು ಬಾಡಿ ಟೆಂಪರೇಚರ್ ಚೇಂಜ್ ಆಗುಂಡು ಮತ್ತೆ ನಮ್ಮ ಹೀಟ್ ಪ್ರೊಡ್ಯೂಸ್ ಆಗುಂಡು ಬಾಡಿ ಆಕ್ಚುಲಿ ಎಡ್ಡೆ ತಂಪು ಉಂಡು ಕೋಡಮಣ್ಣಿ ಟೆನ್ಷನ್ ಗೊತ್ತಿದೆ ಕೋಡಮಣ್ಣಿ ಕಾರ್ಮೋಡ ಬರ್ಸದ ಹಾಂ ಕಾರ್ಮೇಗ ಬರ್ಸದ ಮಿಸ್ಟ್ ಮೈಂದ್ ಹಾಂ ಮೈಂದ್ ಇತ್ತೆ ಡಿಸ್ಟೆನ್ಸ್ ತೋಜು ಎದುರಿತನಕಲ್ ದಾಲ ತೋಜೇರು ನಮಗೆ ವಂಚಿ ಇತ್ತನಕಲಿ ಸೊ ಮೈಂದ್ ಕವರ್ ಆತನ ಆಲ್ಮೋಸ್ಟ್ ಒಂಜಿ ಮಲ್ಲ ಫೂಲಿಶ್ನೆಸ್ ಅಂತನ ಪಂಡ ರೈನ್ ಕೊಟ್ಟು ಬೈಕ್ ತಲುಪನೆ ದೀತೆ ಹರ್ಷನ ರೈನ್ ಕೊಟ್ಟು ಉಂಡು ಸೊ ಇತ್ತೆ ಒಲ್ಲ ಮಿನಿ ಜೋರು ಬರ್ಸ ಆತಂದು ನಮ್ಮ ಎಲೆಕ್ಟ್ರಾನಿಕ್ ಗ್ಯಾಜೆಟ್ಸ್ ಪೂರ ಬ್ಯಾಗ್ ಬಡ್ಗ ಪೊರ್ಲು ಚಂಡಿ ಹಾಕ ಬರ್ಸಾಗಿ ಯೋ ಎದುರು ಬಲಗೆ ಚೂರು ತುಲೆತೆ ಹರ್ಷು ಮುಲುಲ್ಲೆ ತೋಜುವೆ ನಿಕ್ಲೆಗೆ ತೋಜುವೆ ಇತ್ತೆ ತೋಜೊಂದುಲ್ಲೆ ಪೊಯ್
పోయే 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 పోలా ಇತ್ತೆ ವ್ಯಾನಿಶಾಯ್ ಇತ್ತಲ್ಲಿ ಫುಲ್ಲೆ ಝೂಮ್ ಅನ್ಪುವ ನೀವು ಅಲ್ಪ ನೋಡ್ತಾ ಬಂದು ಇದ್ಲಿ ಆತ್ತು ಮೈಂದುಂಡು ಗೈಸ್ ಆಲ್ಮೋಸ್ಟ್ ನಮ್ಮ ಮಿತ್ತು ಬೈದ ಟಾಪ್ ದಾಡೆ ಇದುಲೆ ಅವು ಟಾಪ್ ತೋಜು ನಾವು ಸೊ ಮೂಲೆ ಒಂದು ಹೆಂಚಿನ ಬಂಡ ನಮ್ಮ ಹಳೆತ್ತ ಸಿಸ್ಟಮ್ ಉಂಟು ಒಂಜಿಗ್ಲ ಒಂದು ಭಯಂಕರ ನಮ್ಮ ನಡೆದು ವಾಸ್ಲಿ ಉಂಟು ದುಬೈದು ವಾಸ್ಲಿ 10 ರೂಪಾಯಿ ಗ್ಲಾಸ್ 28 ರೂಪಾಯಿ 1 ರೂಪಾಯಿ 2 ರೂಪಾಯಿ ಚಿಕ್ಕಿಗೆ 5 ರೂಪಾಯಿ ಅಂಚ ಸೊ ನೀರು ಮತ್ತು ಬೋಡಿನ ಪತ್ತೊಂದು ಬಲಿ ಗೈಸ್ ಬತ್ತನೇ ಎಡ್ಡೆ ನೀರು ಇತ್ತು ಬಟ್ ಎಂಕ್ಲಿಗೆ ಒಂಜಿ ಆಸೆ ಸಣ್ಣ ಬರೀ 5 ರೂಪಾಯಿ ಒಂಜಿ ರಡ್ಡಿಂದ ಒಂದು ಚಕ್ಕುಲಿ ತಿಂದ ಸುಮಾರು ತಿಂದ ಐತೆ ಕ್ಲಿಯರ್ ಅಣ್ಣ ಬೈಸ್ ವ್ಯೂ ತುಲಿ ಇಂದೇ ಇತ್ತೆ ಕರೆಕ್ಟ್ ವ್ಯೂ ಇತ್ತು ಅಯ್ಯ ಒಂದೇ ಅಲ್ಪ ತುಲಿ ವರ್ಷ ಬಿಟ್ಟು ಬಾರಿ ಇದೆ ಹೇ ಗಾಯ್ಸ್ ತುಲೆ ಮೂಲು ನಮ್ಮ ಅಲ್ತಿರ್ದೊಂದು ಚೂರು ಬಂಡ ಜಸ್ಟ್ 100 ಮೀಟರ್ಸ್ ಇರ್ತು ಜತ್ತು ತುಲೆ ಮೂಲು ಇಂಚಿನ ವ್ಯೂ ತುಲೆ ಹೆಂಗೆ ಕೊಂಚ ಚಂದಿ ತೆಗೆಸು ಭಾರಿ ಖುಷಿ ಆಯ್ತು ಚಲಿ ನಮ್ಮದ ಅದೊಂದು ಸಲ್ಮಾನ್ ಖಾನ್ ಬಾಡಿ ಭಾರಿ ಗಮ್ಮದ ಬರ್ತದೆ ಮುತ್ತ 3 ತಂಗಡದಾಗ ಎಡ್ಡೆ ಬೇರೆ ನಮ್ಮನೆ ಅಂತ ನಮ್ಮನೆ ಒಂದು 250 ಯಾಕಡೆ ಇದತ್ತು ಜನ 150 ಗಾಡು ಇತ್ತು ಬೀರ 300 ರೂಪಾಯಿ ಜ 300 ರೂಪಾಯಿ ಬೇರೆ ಅಂಡೆ ನಮ್ಮ ಖಾಲಿ ಒಂಜಿ ಜನಟ್ಟ ದಿನಟ್ಟು 300 ಜನ ಬರ್ಪೇರಿಗೆ ಅಂಚನೆ ಎನ್ನೆಲೆ ಗೈಸ್ ಕ್ಯಾಲ್ಕುಲೇಟ್ ಅಂಚನೆ ಪರಂದೆ ಪೋಪುನ್ನೆ ಜೀರಿ ಒಂಜಿ ತಿಂಗಳಿಗೂ ದಾದೆಜ್ಜಿನೆಲ್ಲ ಏನು ಪನ್ನೆ ವೀಕೆಂಡ್ಸ್ ಹಿಡಿದು 10 ಜನ ಬರ್ಪೇರಿ ಬೊಕ್ಕ ರಾಣಿಪುರ ನೀನು ಡೆವಲಪ್ ನನ್ನಲ್ಲ ಮಲ್ಪುಲಿ ಗೈಸ್ ಎಂಚ ಬಂಡ ಮೂಲಿತ್ತೆ ಕರೆಕ್ಟ್ ಅದು ಪ್ರಾಪರ್ ಏರಿಯಾಸ್ ಪೂರ ಅಂಚನೆ ಪ್ರಾಯದಕ್ಕೆಲ್ಲ ಬಡ್ತೀರಿ ಅಗಲಿಗೆ ಒಂಚೂರು ಅವಳು ಸ್ಟೆಪ್ಸ್ ಪೂರ ಮಂತನ ಹೆಡ್ಡೆ ನೆಕ್ಸ್ಟ್ ಲೆವೆಲ್ ಜಾಗೆ ಸುತ್ತ ಎದುರು ತೂಲೆ ಅಂಚಿಂಚಿ ಪೂರ ಮೋಡ ದೇ ಅಲ್ಲ ಅರ್ಶು ಪೋಂದುಲೆ ನಿಗ್ಲೆ ತೋಜನ ಹಾಂ ದೇವು ಮೂಲಿಂದೆ ಈ ಜಾಗೇಡಿ ಈಗ ನಡಪರ ಬಂಡ ಏನ ಶೂಲ ಕೈಗೋರ್ಲು ಮಾತ್ರ ಫುಲ್ ಓಕೆ ಸ್ಪಿರಿಟ್ ನಮ್ಮ ಪೋಂದುಲ್ಲ ಸೊ ಒಂಜಿ ದಾದನೋ ಒಂಥರ ಎಕ್ಸ್ಪ್ಲೇನ್ ಮನ್ಪೇರ ಒಂದಂಚಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಒಂದು ದಯಪಂಡ ಈತ ಸರ್ತಿ ಅನ್ನ ಟ್ರೆಕ್ಕಿಂಗ್ ಸುಮಾರು ಮಲ್ದೆ ಟ್ರೆಕ್ಕಿಂಗ್ ಪಂಡ ಅಂಚತ್ತು ಹೈಪ್ ಕೋರ್ನತ್ತು ಮಂತದೆ ಆಂಡ ಎಂಕ್ ಇನ್ನೊಂದು ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ತಿಕ್ಕನೆ ನೆಟ್ಟೆ ದಯಪಂಡ ಈತ ಟ್ರೆಕ್ಕಿಂಗ್ ಪೋಯಿನೆಟ್ಲೆ ಎಂಕ್ಲೆಗ್ ಜೋರು ಬರ್ಸ ಅಂತ ಓಲ್ಲ ತಿಕ್ಕುತ್ತಜಿ ಆಂಡ ಮೂಲೆಂಚ ಪಂಡ ಸುರುಕು ಸ್ಟಾರ್ಟಿಂಗ್ ಎಗಡೆ ಹರ್ಸು ಬಂದ್ಲೇಕನೆ ಬರ್ತನ ಅಲ್ಪ ದೊಂಬು ಹಾಫ್ ವೇ ಐಡ್ದವಕ್ಕ ಬರ್ಸ ಮೂಜಿ ಟೈಪ್ ಇಟ್ಟು ಬರ್ತನು ಚೂರು ನಡ್ಡು ನೆಕ್ಸ್ಟ್ ಲೆವೆಲ್ ಬರ್ಸ ಜೋರು ಅಂಚ ನೀನು ಪೂರ ಒಂಜಿ ತೂದು ಒಂಜಿ ಆಸ್ವಾದನೆ ಮಂತೊಂದು ಫೋನಾಗ ಆಯ್ತು ಒಂಜಿ ಮಜನೆ ಬೇತೆ ಬೊಕ್ಕ ಕೈ ಜನಕ್ಕೆ 5 ಏರ ಹೆಡ್ಡೆ ಸಿವಿಲ್ ಇಂಜಿನಿಯರ್ ಲೆಕ್ಕ ಆಡ್ತಾನೆ ಅರ್ಧ ಕೈ ಹಿಡಿದು ಟ್ಯಾನ್ ಆತನೆ ಕೈ ಫುಲ್ಲು ಟ್ಯಾನ್ ಆತನೆ ಕಂಪ್ಲೀಟ್ ಪಾಡಿ ಮಲ್ಲೆಜ್ಜಿ ದುಬೈ ಬೋದು ಒಂಜಾರನ ಸರಿ ಆಪನು ಮೂಲೆ ಇಂಚಿನ ಪೂರ ಎಕ್ಸ್ಪ್ಲೋರ್ ಮನ್ಪೇರ ಆಪನು ಹೋಲ್ಪೋಣ ನನ್ನ ಇಂಚಿನ ಪೂರ ಅಡ್ವೆಂಚರ್ಸ್ ಇಜ್ಜಾತ ಪೋಂಡ ನೆಕ್ಸ್ಟ್ ಎಮಿರೇಟ್ಸ್ ಬೋಲಿ ಕಾರ್ಡ್ ಅಂಚನೆ ಬಿರವರಲ್ಲಿ ಐಟ್ ಒಂಜಿ ಆತ ಫನ್ ಇಜ್ಜಿ ತೂಕ ಸೆಟ್ ತೂಕ ಎಡ್ಡೆ ವಿಜುವಲ್ಸ್ ನನ್ನಲ್ಲ ಎಡ್ಡಿಂಗ್ ಕಣ್ಣಿಗೆ ತೋಜಿನದು ಬಂಡ ನಿಕ್ಲಿಗೆ ಪಾಡುವೆ ಅಂದ ಸೊ ಮೂಲ ಇಂಚಿ ಕಾಸರಗೋಡು ಡಿಸ್ಟ್ರಿಕ್ಟ್ ದಕ್ಲಿತ್ತು ಮಾತ ಬಲೆ ಗೈಸ್ ಮುತ್ತು ಜಾಸ್ತಿ ನಮಗೆ ಟೈಮ್ ನಮಗೆ ಕಾಸರಗೋಡು ಹಿಡಿದು ಬೇತೆ ಜಾಗೆ ಅದನ್ನು ಕುಡ್ಲಾಡ್ದು ಬೇತೆ ಜಾಗೆ ಓಪನ್ ಹಿಡಿದು ಫಸ್ಟ್ ರಾಣಿಪುರ ಎಕ್ಸ್ಪ್ಲೋರ್ ಮಾಡ್ಲಿ ಒಂದು ನಮಗೆ ಮಸ್ತ್ ಕೈತಲ್ಲ ಕುಡ್ಲ ತಗ್ಲಿಗ್ಲ ನಮ್ಮ ಕಾಸರಗೋಡು ತಗ್ಲಿಗ್ಲ ಹಾಗೆ ಈ ಜಾಗ ಎಕ್ಸ್ಪ್ಲೋರ್ ಮಂತದು ನೆಕ್ಸ್ಟ್ ಬೇತೆ ಟ್ರೆಕ್ಕಿಂಗ್ ಬೋಲಿ ನೀನು ಮಾತ್ರ ಫಸ್ಟ್ ಮಲ್ಪೋಡು ನಮ್ಮ ಓಕೆ ಹೇ ಗಾಯ್ಸ್ ನಮ್ಮ ಮೂಲ ರೂಫ್ ಟಾಪ್ ಮೂಲ ರಾಣಿಪುರದ ಟಾಪ್ ಗೈಸ್ ಇತ್ತ ಕ್ಯಾಮರಾ ವಾಟರ್ ಪ್ರೂಫ್ ಒಂದು ಪನ್ ಹಿಡ್ದು ಮಾತ್ರ ಎತ್ತೀನಿ ಕಕ್ಕೆದೆಲ್ಲ ಕಿಡಿ ಚಂದ ಮೂತೆ ಶೂ ಪೂರ ಬಿಚ್ಚಿಂಡು ಪೂಮದಕ್ಲ ಶೂ ಗಾಯ್ಸ್ ಪೂಮದಕ್ಲ ಶೋರೂಮ್ ಬೋರ್ಡ್ ಗಾಯ್ಸ್ ಕರ್ಮ ರಿಟರ್ನ್ಸ್ ಪನ್ಪುನ ಒಂಜಿ ವಿಷಯ ಉಂಡು ದಾದ ಗೊತ್ತಂಡ ಮೂರನಿ ಆನ್ಲ ನನ್ನ ವೈಫ್ ಅಂಜುಲ ನಮ್ಮ ಮಸ್ತ್ ತೆಲಿತ್ತ ಒಂದು ಓವರ್ ಸೈಜ್ ರೈನ್ ಕೋಟ್ ಒಂದು ಮಂಡದು ಪೂರ ಮಾತ್ರ ಇನಿ ಇಂದುವೇ ನಮಗೆ ಯೂಸ್ ಆಯ್ತು ಬಂಡ ಇತ್ತ ನೇತ ಪಿರೋಡು ಬ್ಯಾಗ್ ಉಂಡು ಈ ಬ್ಯಾಗ್ ನಮ್ಮ ಎಲೆಕ್ಟ್ರಾನಿಕ್ ಗ್ಯಾಜೆಟ್ಸ್ ಪೂರ ನೆಟ್ಟುಪ್ಪುನು
ಅಂಚಂಡ ದೇವೇರು ದುಂಬೆ ತೂತೇರಿ ಎಂಕ್ಲ ತಿಳ್ಕನಿಗೆ ಎಂಕ್ಲಿಗೆ ಇನಿ ಕರ್ಮ ಮಾಡಿಕ ಅರೆಗೆ ಬರ್ರೆಲ್ಲ ಇಜ್ಜಿ ಯಾನ ಮುಳ್ಳು ಬರ್ತದ ಕಕ್ಕೆಲೆಗ ಚಂಡಿಲ್ಲ ಒಂದಿಲ್ಲ ಮಾತ್ರ ನೆಕ್ಸ್ಟ್ ಲೆವೆಲ್ ಜಾಗ ನೆಕ್ಸ್ಟ್ ಲೆವೆಲ್ ಗಾಯ್ಸ್ ಸತ್ಯ ಪನ್ಪೆ ಯಾನ್ ಫಸ್ಟ್ ಟೈಮ್ ಬೈದಿನಿ ಆಫ್ಟರ್ 12 years ಓಕೆ ಬಣ್ಣಗ ಎಡ್ಡೆ ದೊಂಬು ಹಾಫ್ ವೇ ಆಲ್ಮೋಸ್ಟ್ ಹಾಫ್ ವೇ ಬತ್ತಿ ಕೂಡ್ಲೆ ಎಂಕ್ಲ ಎನ್ನಿ ಅಶೇದು ದಾದ ಬಟ್ ಹಾಫ್ ವೇ ಕಡೆ ಕೊಂಚ ಬರ್ಸ ಬರ್ತನ ಗಾಯ್ಸ್ ಆ ಬರ್ಸ ನಲ್ಲ ಉಂತಿ ಫಸ್ಟ್ ಲೋ ಇಂಟೆನ್ಸಿಟಿ ಬುಕ ಮಿಡ್ ಇಂಟೆನ್ಸಿಟಿ ಹೈ ಇತ್ತೆ ಹೈ ಇಂಟೆನ್ಸಿಟಿ ಪ್ರೋ ಮ್ಯಾಕ್ಸ್ ಗುಂಟೆಲ್ಲ ಗುಂಟಿಲ ನಿಕ್ಲ ತೋಜ್ಜಿತ್ತೆ ಆತ ಲೆಕ್ಕಡ್ ಬರ್ಸ ಬರೋನು ನಿಕ್ಲೆಗೆ ನಾಪು ಜಸ್ಟ್ ಒಂದು ವ್ಯೂ ತೋಜೆ ಗೈಸ್ ಒಂದು ಫೋಟೋ ಪೆರ ಹೊಡೆದು ಆಲ್ಮೋಸ್ಟ್ 1 ಅವರ್ ಸ್ಟಿಲ್ ಬರ್ಸ ಕಮ್ಮಿ ಆಪು ಜಿತ್ತ ಚೂರು ಕಮ್ಮಿ ಆಂಡೆ ಇರವತ್ತು ಬಟ್ ಮಲೇಜ್ ದೆಪ್ಪಗ ಅಂದ್ರೆ ಎಂಕ್ಲ ಉಂತಿಯ ಉಂತ್ಲೆ ಗೈಸ್ ಚೇಂಜ್ ಒಂದು ತೋಜೆ ನಿಕ್ಲೆ ವೈಟ್ ರಾಣಿಪುರದ ರೂಫ್ ಟಾಪ್ ಉಂಟೆ ಗೈಸ್ ರೂಫ್ ಟಾಪ್ ಒಂಜಿ ವಿಡಿಯೋ ಮನ್ಪೆರೆ ಎತ್ತು ಪಂಗ ಬರೋದಿಲ್ಲ ಬಂಡ ವರ್ಷ ಜೋರು ವರ್ಷ ಮುಂಚಿನ ಪೂರಾ ಗೊತ್ತಿರು ಪೂರಾ ಕಂಪ್ಲೀಟ್ ಅದು ಗೊತ್ತಿರು ಆಂಡ ನಮ್ಮ ಮುಂದೆ ದಯ ಬಣ್ಣ ಈ ವಿಡಿಯೋ ಬಂದ್ತಾರೆ ರಾಣಿಪುರ ಇಂಚ ಜೋರು ವರ್ಷ ಏರ್ಲ ವಿಡಿಯೋ ಬಂದಿದ್ದ ನಮ್ಮನೆ ಫಸ್ಟ್ ಟೈಮ್ ಬಂದಿಲ್ಲ ಗೈಸ್ ವ್ಯೂ ತುಲೆ ವ್ಯೂ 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 ತುಲೆ ಗೈಸ್ ಈ ವ್ಯೂ ಏನು ಮಸ್ತ್ ಬಂಗಾಡದ ತಂದು ಪುನಃ ವ್ಯೂ ಇದು ನಿಕ್ಲಿಗೆ ಒಂದು ಕ್ಲಿಯರ್ ಬರ್ಪುಣೆ ಚೆಂಗ ಗೊತ್ತು ಜಿ ಮಾತ್ರ ಒಂದು ಆಕ್ಚುಯಲ್ ವ್ಯೂ ಮುಲ್ಪದ ಟಾಪ್ ಬಿಟ್ಟು ದಿಸ್ ಈಸ್ ದ ವ್ಯೂ ಅಯ್ಯೋ ಎಲ್ಲ ದುಬೈಗೆ ಬಿದೆ ಅಣ್ಣ ಚೆನ್ನೈ ಗಾಯ್ಸ್ ತುಲೆ ಹೊಡಿಟುಲ್ಲೆ ಗುಡ್ಡದ ಹೊಡಿಟ್ಟು ಕಕ್ಕೆದ ಲೆಕ್ಕ ಚಂಡಿ ತುಲೆ ಗಾಯ್ಸ್ ದಾಲ ತೋಜ್ ಇದು ಪೂರ ಗುಡ್ಡೆ ಬಟ್ ನೋ ಲಾಸ್ಟ್ ಫೈನಲ್ ಮೆಸೇಜ್ ಗೈಸ್ ಒಂಜೆ ಲೈಫ್ ಬಲ್ಲೆ ಎಂಜಾಯ್ ಮಾಡ್ತಾರೆ ಜೋರ ಬರ್ಪುನೆ ಪೂರ ಬರ್ಪುನೆ ವರ್ಷಡ ಬರ್ಪುನೆ ಮಾತ್ರ ಈ ಮಿತ್ತೆ ಬರ್ತದಿಕ್ಕೆ ಒಂದು ಫೀಲ್ ಉಂಡತ ಇದು ಒಂಜಿ ಲೈಫ್ ಟೈಮ್ ಫೀಲ್ ಮಾತ್ರ ಎಕ್ಸ್ಪೀರಿಯನ್ಸ್ ಮನ್ಪಡ ಇದನಿ ಲವ್ ಯು ಗೈಸ್ ವ್ಲಾಗ್ ಮಲ್ಪೇರ ಆ ಒಂದಿಜ್ಜಿ ಆ ನಮೂನೆ ಬರ್ಸ ಬರೋನುಂಡು ಹರ್ಷು ಇದೇ ಹರ್ಷುಂದಿಲ್ಲ ಹರ್ಷು ಮುಲ್ಪ ಒಂದಿಲ್ಲ ನಮ್ಮ ತೋರ್ಡು ಹೋಯ್ದ ಫೀಲ್ ಬರ್ತದೆ ಗಾಯ್ಸ್ ಫುಲ್ ಮೋಡ್ ಕ್ಲೀನ್ ಮಜಾ ಒಂದುಂಡು ಐ ಡೋಂಟ್ ನೋ ಹೌ ಟು ಎಕ್ಸ್ಪ್ಲೇನ್ ಕರೆಕ್ಟ್ ಇಂಚ ಮಾತ ಒಂಜಿ ಟ್ರಕ್ಕಿಂಗ್ ಎಕ್ಸ್ಪೀರಿಯನ್ಸ್ ಅವನು ನನ್ನ ಲೈಫ್ ಎನ್ನುದುಜಿ ಇನಿ ಮುಟ್ಟಂಚ ಎಕ್ಸ್ಪೀರಿಯನ್ಸ್ ಆತುಜಿ ಇತ್ತು ಬರ್ಸ ಅವಳು ನಮ್ಮ ಪೋಯಿನ ಸಾದಿಡು ಫುಲ್ ಮಿತ್ತದ ಬರ್ಸದ ನೀರು ಜರಿಯೋನುಂಡು ಇದು ಫುಲ್ ಅಡೆಮುಟ್ಟ ಪೋಪು ನೆಂಚಿ ವ್ಯೂ ತುಲೆ ನೆಕ್ಸ್ಟ್ ಲೆವೆಲ್ ನೆಕ್ಸ್ಟ್ ಲೆವೆಲ್ ನೆಕ್ಸ್ಟ್ ಲೆವೆಲ್ ಬರ್ಸದಪ್ಪಗ ನಿಖಿಲ್ ಮಿನಿ ಪತ್ತರ್ನ ಗೈಸ್ ನಿಖಿಲಿಗೆ ಇಷ್ಟವು ಆತ್ತು ಖುಷಿ ಅವನುಂಡು ಚಂಡಿ ಚಲಿ ಪೂರ ಅವನು ನಾನು ಅತ್ತೇ ಖುಷಿ ಅವನುಂಡು ಎಂಚ ಎಕ್ಸ್ಪ್ರೆಸ್ ಮಲ್ಪೊಂಡು ಗೊತ್ತ ಅವನಿಗೆ ಲವ್ ಯು ಆಲ್ ಜತ್ತ ಮುಲ್ತೂರು ನಿಕ್ಲೆಗ ವ್ಯೂ ತೋಜೆ ಉಂಟ್ಲೆ ಅಂದೆ ಒಂದು ಕಾಡಿಡ್ದು ಬರ್ಪುನ ಫುಲ್ ನೀರೆಡೆಗೆ ಇಂಚ ಬರೋನುಂಡು ಇಂಚ ಅಂಚಿಡ್ಲ ಬರೋನುಂಡು ಫುಲ್ಲು ಸೊ ನಮ್ಮ ಜನತಾ ಕಾಸು ಪೂರ ಚಂಡಿ ಕಾಸು ಸಂಜೆ ಲಾಟ್ರಿ ಸಂಜೆ ಆ ಲಾಟ್ರಿ ಏಕಡೆ ಬನ್ನಾಗ ಲಾಟ್ರಿ ಇಲ್ಲ ದೆತ್ತ 75 ಲಕ್ಷದ 75 ಲಕ್ಷ ಸಂಜೆ ಅಂಡೆ ಯಾ ನೆಟ್ಟನಾ ದಾದಂಡ ಅಂದು ಕೆಲವು ಸ್ಪಾಟ್ ಮಾತ್ರ